ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲೆ ತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿ ಪಾಲೆ ತೆಲ್ತ ಬೋರಲೆ ಬಲೆ ತಲಿ ಪಾಲೆ ಪಂಜಾರ ತಲಿಪುಲೆ ಬಲೆ ತಲಿ ಪಾಲೆ ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ ವಾಟ್ರಾಸಿ ಮ್ಯಾನ್ ಎದುವೆ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತೆಲಿಪೋಡು ಪಂದ್ ಬಾರಿ ಆ ಸೈಡ್ ಇತ್ತರಿಯೇ ಆತನಾಗ ಬಲೆ ತಲಿ ಪಾಲೆ ತುಯರಿಯೇ ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೋಳಿ ರಟ್ಟಲಿಯೇ ಬಲೆ ತಲಿ ಪಾಲೆ ಪಪಾ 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 ಬಲೆ ತಲಿ ಪಾಲೆ ಮರ್ಯಾದೆ ಓನ್ಲಿ ಬಲೆ ತಲಿ ಪಾಲೆ ವಾಟ್ ಅ ಕಾಮಿಡಿ. ರಡ್ಡೆ ಭಿನ್ನ ಸಾಮರ್ಥ್ಯದ ಜೋಕುಲು ಅಕಲೆಗೆ ಆನಿಯ ಪಂತಿರ ವಿಜಯಣ್ಣ ಎನ್ನ ಸಹಕಾರ ಖಂಡಿತವಾದ್ಲ ಉಣ್ಣದು ಕೋರ್ತಿ ಪಾತ್ರದ ಪ್ರಕಾನೆ ಪಂಡಿನಾಲಯ ದೊಂಡೆಡ ಓಡುಂದಂಡ ತೀರ್ಮಾನ ದೇತಂದಿರು ಈ ಕನಕ 25 ಸಾವಿರ ರಡ್ಡು ಜೋಕಲೆಗಳ ಕೊರ್ರೆ ಯಾರು ಮನಸ್ಸು ಮಲ್ದಿರು ಆ ರಡ್ಡು ಜೋಕಲೆಲ್ಲ ಈ ವೇದಿಕೆಗೆ ಬಿಡವಂದಲೆ ಕುಡಂಜಿ ವಿಚಾರ ಪನ್ನಡಾತನ್ ಬಂದಲೆ ಒಂಜಿ ಕಡೆಟ್ಟು ವಿಜಯನಾಥ್ ವಿಠಲ್ ಶೆಟ್ರು ರಡ್ಡು ಜೋಕಲೆಗಳ 25 ಸಾವಿರ ಕೊರ್ಪೆ ಪಂಪಿನ ತೀರ್ಮಾನ ಬೈದರೆ ಅಂಡ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಟಿವಿದ ಬಲೆ ತೇಲಿಪಾಲಿಡು ಮೂರ್ದು ಬೈದಿನೇನೆ ದೂರದ ದುಬೈಡಿ ತಿಂಚಿತನ ವಿನು ವಿಶ್ವನಾಥ್ ಶೆಟ್ರು ನಿಕಲೆ ಮಾತೆರೆಗಳ ಗೊತ್ತು ಪರ್ಯಾವು ಕರಾವಳಿ ಕರ್ನಾಟಕದೊಂಜಿ ಪೆರ್ಮೆದ ಜಾನಪದ ಕಲೆ ನಮ್ಮ ಕಂಬುಲ ಒಂಜಿ ಗೊಪ್ಪು ಕಂಬುಲದ ಕೂಟದ ಒಂಜಿ ಮಾಮಲ್ಲ ಸಾಧಕೆ ಮಿನ್ಕು ಬೆಳ್ಳಿ ಅತ್ತಂದಾಂಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಗೆದ್ದಿನಾರು ಎರ್ಲೆಗೊಂಜಿ ಸ್ವಿಮ್ಮಿಂಗ್ ಪೂಲ್ ಕಟ್ಟಾದಿರಂದಾಂಡ ಆ ಒಂಜಿ ದಾಖಲೆ ಮಲ್ದಿನಾರಲ್ಲ ವಿನು ವಿಶ್ವನಾಥ್ ಶೆಟ್ಟಿ ಕರಿಂಜ ಸಾವಿರ ಕಣ್ಣುಳೆ ಬೋಡು பொருளுதத்த ಮೇರಿ ಭಾಗ್ಯದ ಬೂಡು ಬೀರರೆ ಬಿದ್ದದ ತಂಕೊದ ನಾಡು ಈ ನಮ್ಮ ತುಳುನಾಡು ಪೆರ್ಮೇದ ಕರೆನಾಡು ಒಂಜಿ ಮಲ್ಲ ತಾಟಿಕೊರಡು ದಾಯಗೆಂದು ಬಂಡ ಆ ಕಾರ್ಯಕ್ರಮ ತೂಯಿನ ಆರ್ಲ ರಡ್ಡು ಜೋಕ್ಲೆಗ್ಲ 25 ಸಾವಿರ ಕೊರ್ಪೆ ಪಂಪಿನ ಪಾತ್ರ ಕೊಡ್ತೇನೆ ಐಕ್ಲ ಒಂಜಿ ಕಾರಣ ಉಂಡು ಆ ಪೊರ್ತುಡು ಅರ್ನ ಮದ್ಮೆದ 25ನೇ ವರ್ಷ ಈ ವರ್ಷ ಎಲ್ಲ 25ನೇ ವರ್ಷದ ಸಂಬರ ಪುನಿಚ್ಚ ಗೌಜಿ ಮಲ್ಪುಜಿ ಆ ಗೌಜಿದ ಕಾಸಿನ ಈ ರಡ್ಡು ಜೋಕ್ಲೆ ಕೊರ್ಪೆ ಬಂದೇರು ಮಲ್ಲ ತಾಟಿ ಎರಗ್ಲಪ್ಪ ಕಂಬುಲದ ಕಲಕ್ಕೆ ಬೆದ ಬೆದ್ದ ದಾಖಲೆಯನ್ನು ಮಲ್ದಿನಾರು ಈ ಒಂಜಿ ಕಾಸನ ಪೂಜ್ಯ ಸ್ವಾಮಿಲು ಶಿರೂರು ಸ್ವಾಮಿಲು ಕೊರಡು ಬಂದಕ್ಕೆ ಏನೊಂದಲ್ಲ ಪವನ್ ವಿಜಯನಾಥ್ ವಿಠಲ್ ಶೆಟ್ರು ಕೊಡ್ತೀನಿ 25 ಸಾವಿರ ಕುಡಂಜಿ ಕಡೆ ವಿನು ವಿಶ್ವನಾಥ್ ಶೆಟ್ರು ಕೊಡ್ತೀನಿ 25 ಸಾವಿರ ಒಟ್ಟಿಗೆ 50 ಸಾವಿರ ಆ ಬಾಲೆಗೆ ತಿಕ್ಕೊಂಡು ವಿಲೋನ ಪ್ರಿಯ ಕುಡಂಜಿ ಬಾಲ್ಯದ ಪುದರ್ ವಿಲೋನ ಪ್ರಿಯ ಅಂಜನೆ ಪ್ರಶಂಸಾ ಕೂಟದ ಮರ್ವಿನ್ ಶಿರ್ವ ಆರ್ನ ಒಪ್ಪ ಪುಟ್ಟ ದಿನಾರಿ ಆರ್ಲ ಈ ಒಂಜಿ ರಡ್ಡಿ ಜೋಕಲಿಗೆ ತನ್ಕುಲ ಒಂಜಿ ಪನೋದ ಸಹಕಾರ ಕೊರಪೆ ಒಂದು ಬಂದಿರ ಅರೆಲ್ಲ ಎದುಕೊಂಡೊಂದಿಲ್ಲ ಖಂಡಿತ ನಿಜವಾದ ಈ ಒಂದು ಕಾರ್ಯಕ್ರಮ ಸಾರ್ಥಕ ಆನಂದ ಯಾನೇನೋ ಒಂದು ಕಾರ್ಯಕ್ರಮ ತೂದು ಇದು ಮಲ್ಲ ಮಟ್ಟದ ಸಹಕಾರ ರಡ್ಡಿ ಜೋಕಲಿಗೆ ತಿಕ್ಕಡಂದಾಂಡ ನಿರ್ದಿಮಿತ ಸಾರ್ಥಕತೆಗೆ ಬುರ್ಚಿಂದೆ ನನ್ವೆ ಖಂಡಿತ ಆ ರಡ್ಡಿ ಜೋಕಲಿಗೆ ಪೂಜ್ಯ ಸ್ವಾಮಿನ ಆಶೀರ್ವಾದ ಉಂಡು ಆ ದೇವರನ ಆಶೀರ್ವಾದ ಉಂಡು ಶಾಸ್ತ್ರವು ಭೂತನಾಥೇಶ್ವರ ದೇವರನ ಅನುಗ್ರಹ ಉಂಡು ಇನ್ನೊಂದು ಇತ್ತ ನಮ್ಮನ್ನ ಮಾತಿರಲ್ಲ ಅನುಗ್ರಹ ಮಲ್ಪುರಲ್ಲ ಪ್ರಮ ಪೂಜ್ಯ ಶಿರೂರು ಸ್ವಾಮಿಲು ಶ್ರೀಕೃಷ್ಣಾಯ ನಮಃ ಶ್ರೀ ಮುಖ್ಯ ಪ್ರಾಣಾಯ ನಮಃ ಶಾಸ್ತ್ರವು ಭೂತನಾಥೇಶ್ವರ ದೇವರನ ಸನ್ನಿಧಾನಡು ವಿಜಯನಾಥ ವಿಠಲ ಶೆಟ್ರು ಒಂಜಿ ಮಲ್ಲು ಸಾಧನೆ ಮಲ್ತಿರಂದು ಬಂದಿಯನ್ನು ಪಣಂದುಲ್ಲ ವೈಕ್ ಬಂಡಂದ ನಮ್ಮ ಈ ತುಳುನಾಡದ ಜಿಲ್ಲೆದ ಒಂಜಿ ಇತಿಹಾಸನಿ ಈ ತುಳು ಪಣಪಿನ ಒಂಜಿ ದಾದ ನಮ್ಮ ಭಾಷೆ ಉಂಡು ಆ ಭಾಷೆನಿ ಏತ್ ಪೊರ್ಲು ಮಲ್ತದ ನಂಗೆ ಪೂರ ತೋಜದು ಕೊರಿಯರು ಅವಲ ಐಟ್ ಕೂಡ ಹಾಸ್ಯ ರೂಪಡು ತೋಜದು ಕೊರಿಯರು ಯಾನ್ ಯಾಪಲ ಈ ಒಂಜಿ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮನ ಯಾಪಲ ಟಿವಿಡ್
ತೂನಗ ಬೇತೆ ಬೇತೆ ಚಾನಲ್ ತೂನ ಇಂಕ್ ಮದತ್ರ ಪೋಪಿನ ಬಣ್ಣದುಂಡು ಐಕೇನು ಮೊಬೈಲ್ ಅಲ್ರಾಮ್ ದಿ ಒಂದಿನಿ ಒಂಜಿ ಎಡಮೆ ಕಾಲೆಕ್ಲ ಒಂಜಿ ರಾತ್ರಿ 10 ಕಾಲೆಕ್ಲ ಎಡಮೆ ಕಾಲೆಕ್ ವಲ್ಲಣ್ಣ ಮಿಸ್ ಆಂಡಲ್ಲ 10 ಕಾಲೆಕ್ ಇಂಕು ತೂವರೆ ಹಾಪುಂಡು ಅಂಚ ಶನಿವಾರ ಐತಾರ ಇದ್ದಿಂದಣ್ಣ ಒಂಜಿ ಬೇಜಾರು ಹಾಪುಂಡು ನಂಗೆ ಒಂಜಿ ಕಾಂಡಲಕ್ಕತ್ ಒಂಜಿ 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 ದಿನದ ಪೇಪರ್ ಇಜ್ಜಡ ಎಂಚಿ ಹಾಪುಂಡ ನಂಗೆ ಅಥ ಒಂಜಿ ಕಾಂಡಲಕ್ಕತ್ ಒಂಜಿ ಚಾನ ಕಾಪಿ ಪರ್ಜಡ ಎಂಜಿನ ಹಾಪುಂಡು ಅಂಚಿನ ಮನೆ ಒಂಜಿ ಪರಿಸ್ಥಿತಿ ಒಂಜಿ ಶನಿವಾರ ಅಲ್ಲ ಬಕ್ಕ ಐತಾರಲ್ಲ ಒಂದಿತ್ತುಂಡು ಏನಪ್ಪನ ಹೊರವರಕ್ಕೆ ಕೇಳೊಂದಿತ್ತ ಇಜ್ಜಿ ಶನಿವಾರ ಐತಾರ ಬಕ್ಕ 2 ದಿನ ರಜೆ ಬಾಕಿ ದಿನಟು ವಾರದ 5 ದಿನಟ್ಲ ಬಾರಿ ಪೊರ್ಲುದ ಕಾರ್ಯಕ್ರಮನಿ ಏನೇಪಲ ತೋಂದಿತ್ತೆ ಇಂಜಿನ ಒಂಜಿ ಕಾರ್ಯಕ್ರಮ ಒಂಜಿ ಮೂಡ್ದು ಬರ್ಪಿನಿ ನಮ್ಮ ಟಿವಿಡ್ ಶಿವಶರಣ್ ಶೆಟ್ರು ಆ ರೈತ ಒಟ್ಟಿಗೂ ಯಾಪಲ ಜಡ್ಜಾತ ಕುಲುನೆ ಅಂತೂಯ ಅಂಜನೆ ನವೀನಣ್ಣೆ ಆರ್ ಯಾಪಲ ಬತ್ತದ ಇಂಜಿನ ಟೀಮ್ ಬರ್ಪುಂಡು ಇಂಚೆ ಬಣ್ಪೇರು ಮೂಜಿ ಜನ ಕುಲನ ಏನು ಯಾಪಲ ಒಂಜಿ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮಡು ಯಾಪಲ ನೆನಪು ದಿಯೊಂಬೆ ಆ ಮೂಜಿ ಜನಕ್ಕೂ ಎಂಕುಲು ಶಿರೂರು ಮಠದ ಲೆಕ್ಕಡ್ ಒಂಜಿ ಕಿಂಜ ಸನ್ಮಾನ ಅಲ್ಲ ದಿಯೊಂದು ಅಂಚನೆ ಈ ಕಾರ್ಯಕ್ರಮದ ಉದ್ದೇಶ ಏನು ಬಲೆ ತೆಲಿಪಾಲೆ ಪಣಪಿನ ಒಂಜಿ ಕಾರ್ಯಕ್ರಮದ ಉದ್ದೇಶ ಏನು ಯಾಪಲ ಒಂಜಿ ಕಲೆಗೆ ಒಂಜಿ ಪ್ರೋತ್ಸಾಹ ಮಲ್ಪುನಾಯೆ ನಮ್ಮ ಮಠದ ಒತ್ತಿಡ್ದು 50,000 ಏನು ವಿಜಯನಾಥ ವಿಠಲ ಶೆಟ್ರಿಗೆ ಯಾನು ಮುಲ್ಪ ಕೊರೊಂದು ನಾಲ್ಕು ಜನ ಜೋಕುಲೆಗೆ ಕಲ್ಪು ಬರವುದ ಜೋಕುಲೆಗೆ ವಿದ್ಯಾರ್ಥಿ ವೇತನ ಕೊರಡು ಬಂಪಿನ ತೀರ್ಮಾನ ಅಲ್ಲ ವಿಜಯನ್ನೇ ಜೊತೆಂದರೆ ಅಕಲಗೈತೆ ಆ ವಿದ್ಯಾರ್ಥಿ ವೇತನ ಪಟ್ಟುನಲ್ಲೇ ನಾಗೇಶ್ ನಿಶಾ ಲಾವಣ್ಯ ಹರ್ಷಿತಾ ಈ 4 ಜನ ಬರಡು ಈ 4 ಜನತ ಕಲ್ಪುನ ಮಾತ ಖರ್ಚಿಲ್ನ ವಿಜಯನಾಥ ವಿಠಲ್ ಶೆಟ್ರು ತಗೊಂಡುಲ್ಲೇರೆ ದತ್ತದೊಂದು ಶಬ್ದ ಉಂಡ ಶಬ್ದ ಪದಪ್ರಯೋಗ ಸರಿ ಹತ್ತೊಂದು ಕೆಲವರನ್ನ ಅಭಿಪ್ರಾಯ ಆ ಶಬ್ದ ಪನ್ಪುಜ ಅಕಲ ಎಂಜಿನ ಖರ್ಚುಂಡ ಕಲ್ಪುನ ಪೊರ್ತದ ಆ ಮಾತ ಖರ್ಚನ್ನು ವಿಜಯಣ್ಣೆ ವಹಿಸೊಂದೇರು What a comedy! What a comedy! ಮಾತ ಈರ್ ಪಲ್ಲಕ ಪಂದಕ್ಕೇನೊಂದು ಕುಲಂಡ್ರೆ ಯಾಂದಾಲ ಇಲ್ಲದ ಬೇರೆದಾಲ 2 ಲಕ್ಷ ಬದಿ ಕೊಡ್ತಿರೋದು ಮದ್ವೆ ಆಚಿನಾಲು ತುಲೆ ಈರಿತ್ತೆ ಇರನಿತ್ತೆ ಯಾನ್ ಕ್ರಾಯಕ್ ದತ್ತೊಂದಿತ್ತು ಇತ್ತೆ ಈರ್ ಪಲ್ಲ ಯಾನ್ ಪಲ್ಲಕ ಈರ್ಕೇನೋಡು ಇಲ್ಲಲ್ಲಿ ಏಪತ್ತು ನಗರ ನೆಮ್ಮದಿಜ್ಜಿ ಈರ್ಲ ಒಂಚು ಕಂಡನಿ ಛೇ ವಾದ್ಯಲ್ಲ ಜಾಗ್ರತೆ ಬೊಡದಿಯ ಬಲ ಬೊಡದಿಲ್ಲ ಕನೆ ಒಪ್ಪೋಡಿಯ ಗೊತ್ತನತ ಇದು ಏಪಲನತ ಬೊಡದಿಯ ಬಲ ಬೊಡದಿಲ್ಲ ಕನೆ ಒಪ್ಪೋಡು ಏಪಲ ಒಂಜಾಗಿ ರಡ್ಡೇಕ್ ಒಂಜಾಗಿ ಎದುರು ಜಪ ಕೊಡ್ಪೋತ ಮಾರಾಯ್ತಿ ಹತ್ತಿ ನಮೇಪಲ ಇಂಚೆ ಲಡೆ ಮಂತೊಂದು ಎಪ್ಪುನೆ ಏಪಲ ಲಡೈ ದಾಯ ಮಲ್ಪುನು ಈರ್ ಬೋಡಣ ಮನಿಪಂದ ಕುಲ್ಲೆ ಯಾನೆನ್ನ ಬಾಲೆನ್ ಪತ್ತೊಂದು ನಪ್ಪ ಇಲ್ಲ ಪೋಪೆ
ಅದು ಯಾನೆನ್ನಿಲ್ಲ ಕೆಜ್ಜಿಂಡ ಈ ಅಪ್ಪ ಎಲ್ಲರೂ ಹೋಗ್ಲಿ ನೆಡ್ಡೆ ಅಂತ ಹೋಗಿ ಅಯ್ಯೋ ದೇವರ ಅಂಚಂಡ ಯಾನ್ ಅಪ್ಪ ಇಲ್ಲ ಪೋಂಡ ಇರಕ್ ಸಮಾಧಾನನಾ ಅಲ್ಲ ಅಪ್ಪ ಎಲ್ಲರೂ ಹೋಗಿ ಒಂದಿಲ್ಲ ಅಲೆ ಮಾರ ಕೂಡ ಸಮಾಧಾನ ಅಂದ್ರೆ ಕೇರು ಅಲೆ ಹತ್ತದಿ ಹತ್ತು ಈ ಪನ್ನೆಗೆ ಪೂರ ಯಾನ್ ಕರಾಡೆ ಆಯ್ತ ಅವ್ಯಾನ್ ಮಲ್ಸಿನ ಮಲ್ಲ ತಪ್ಪು ಕಾರಣ ದೊಂಕುನೆ ನಾನು ತರೆ ತುಂಬಿ ಅತ್ತ ಅವೇ ಒಂಜಿ ಮಲ್ಲ ತಪ್ಪು ಏನೇನ್ ಪೂರ ಕಂತು ಕೊರಿಯತ್ತ ಅವು ಮಲ್ಸಿನ ಮಾಮಲ್ಲ ತಪ್ಪು ಮಲೆ ಮಲ್ಲ ಪಾತೆದರು ದಾನ ಶೂರಲಕ ದಾದ ಕಂತು ಕೊಡ್ತಾರು ಎಂತ ದಾದ ಕಂತು ಕೊಡ್ತೇನ ಕಡೇರ ಪೂಜಿಂದು ಫಂಡ ಮಿಕ್ಸಿ ಗ್ರೈಂಡರ್ ಕಂತಾರು ಸೆಕ್ಯಾಪುನೊಂದು ಫಂಡ ಎಸಿ ಕಂತು ಮಾಡ್ಪಾರು ಕೂಡ ಕೋಲ್ಡ್ ಬೋರ್ಡ್ ಫಂಡ ಫ್ರಿಡ್ಜ್ ಕಂತಾರಪ್ಪ ಸಿಕ್ಕಲ್ದ ಪುಗ್ಯಾ ಪೂಜಿ ಫಂಡ ಗ್ಯಾಸ್ ಸ್ಟವ್ ಕಂತು ಕೊರಿಯಾರು ನೀನು ಪೂರ ಕಂತು ಕೊಡ್ತೇನೆ ಗೊತ್ತುಂಡು ಮಕನಿಗೆ ಇಲ್ಲದ ಭಂಗ ಕಂತು ಕೊಡ್ತಾರಿಯೇ ಈರ್ ಪನ್ನ ಕಂತು ಕೊಡ್ತಾರೆ ದಿನೋಲ ಬೈಯಕ್ ಬತ್ತದ ಅರ್ದಿನ ಸರಿ ಆಯ್ಜಿ ಉರ್ದಿನ ಸರಿ ಆಯ್ಜಿನ್ ಪನ್ಪರತ ಅವೇ ಕಷ್ಟ ಆಯ್ನೆಂಕು ಕಂತು ಕೊರ್ದು ಕಿಶದ ಕಾಲ್ಸ್ ಪೂರ ಖಾಲಿ ಆತನ್ ಇಲ್ಲ ಐಟಮ್ಸ್ ಮಾತ್ರ ಜಾಸ್ತಿ ಆತನ್ ಐಡ್ದೆ ಕಿರಿಕಿರಿಲ್ಲ ಜಾಸ್ತಿ ಆತೀನಿ ಮಗ ಅರ್ದಿನ ಸರಿಯಾದ ತೂದುಲ್ಲ ಯಾನ್ ಮನಿ ಬಂದೆ ಕುಲ್ಲೋಡೆ ಅಯ್ಯೋ ಬುಡಿದಿ ಬೋಡಂಡ ಮನೆ ಪಂದೆ ಕುಲ್ಲೋಡಪ್ಪ ಯಾನು ಮನಿ ಬಂದೆ ಕುಲ್ವೇ ಬಾರಾಯ್ತು ಯಾರು ಮನಿ ಬಂದೆ ಕುಲ್ವೇ ಅಂಡ್ ಆಫೀಸ್ ತ ಬೇಲೆ ಕುಲ್ಲೇರತ ಆ ಕುಲೇರೊಂದು ತೆಲಿಪುನಾಗ ಎಂಕೇತ್ ಬೆಚ್ಚ ಆಪುನ್ ಗೊತ್ತುಂಡ ಅಂಚಾಂಡ ಇರೆನ್ ತೂದು ಏರ್ ತೆಲಿಪೇರು ಅಕಲ್ಡನೆ ಕುಂಟು ಕೊರೋದು ಅರ್ಧಾಲೆ ಎಂಜಿನ ಅವಶ್ಯ ಎಂಜಿನ ಇಲ್ಲಾಡು ವಾಷಿಂಗ್ ಮೆಷಿನ್ ಇತ್ತಿದ್ಲ ಇದು ಮತ್ತ ಪಾತಿ ಇರೋದ ಮಾರಾಯ್ತಿ ಅವು ಸಾಲ ಅಂದ್ರೆ ಕೂಡ ಡಿಟರ್ಜೆಂಟ್ ಪೌಡರ್ ಸಮೇತ ಕಂತು ಕೊಡ್ತೇನೆ ಇತ್ತು ಅವೇನು ಕೊಂತೆ ಬಿರ್ಕಿನಾಗ ಆ ಪೊಣ್ಣೊಂದು ಜಾಸ್ತಿ ಪಾರ್ದು ನಿಕ್ಕೆ ತಿರ್ಗಾಡ್ದಾನೆ ಬೇಡಿಯ ಈರ್ ಪಂಡಿಲಕ ಪೊಡಿ ಪಾಡ್ ತಿರ್ಗಾವ್ ನತ್ತು ಕಂಡಕ್ ಬಿತ್ತು ದೊಡ್ತಿಲಕ ದೊಡ್ತೊಂದುಲ್ಲ ಕುರೆ ಪೋಯ್ಜುನ ಯಾಂದದ ಮಲ್ಪೊಡಿಯೇ ಅಂತ ಯಾರು ತುಜ ಅರ್ಧುಚ್ ಬಂಡ ಅರ್ಧುಚ್ ಏನಾರ್ದು ಬಲ್ಲಿ ಬಂಡ ಬಲ್ಲಿ ಎನ್ನ ಮಾಲೆ ಬತ್ತಿ ಬೊಕ್ಕ ಎನ್ನ ಅಪ್ಪೆಲ್ಲ ಪೋಪನ್ ಬಡ ಪೋಪನೆ ಅಂದು ಆ ನಮ್ಮ ಟಿವಿ ಬಲೆ ತೆಲಿ ಬಲೆ ಶುರುವಾಯಿ ಬೊಕ್ಕ ಮಾಚರ್ಲ ಟಿವಿದ ಬರೆಯಬಹುದು ಕುಲ್ವಾರ್ ಇಲ್ಲದ ಬೇರೆ ಬಲ್ ಬೇರೆ ಒರಿಯಾಡ್ರ ಬೇರಿ ಬಾಕುಜಿ ದೇ ಬಲೆ ತೆಲಿಪಾಲೆದ ಬಗ್ಗೆ ಪಾತೆರೊಚ್ಚಿ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ಬತ್ತಿ ಬೊಕ್ಕ ಎನ್ನಂಚಿನ ಪೊಂಜೋರು ಮಸ್ತ್ ಸಮಾಧಾನಡುಲ್ಲೇರು ಮನಸ್ನಲ್ಲಿಕ ತೆಲ್ತೊಂದುಲ್ಲೇರು ತುಲೆ ಇರ್ ನಾವು ಅವ್ಪುರ ಬರ್ಚು ಜಾಸ್ತಿ ಆಪುಣಿರ ತುಲೆ ಎಂಜಿನ ഞാനെ അപ്പനില്ല പോപ്പൻ വേണ്ട പോപ്പനെ ಅಂದ್ರೆ ನೀ ಹೋಬಿನೇನಾ പോപ്പനെ ಹೋಬುಣಿ പോപ്പനെ ಪೋ ಪೋ പോപ്പേ ಡ್ಯಾಡಿ ಯಾನ್ ಏಪಲ ಸಾಲ ಎಡ್ದು ಬಣ್ಣ ಎಂಚಿನೇ ನಿಕ್ಕಲ್ನ ಮಮ್ಮಿ ಇರ್ನ ದಾದೆ ಕಿರಿಕಿರಿ ಕಿರಿಕಿರಿ ಎನ್ನತ್ತು ಅರ್ನ ಪಿರಿಪಿರಿ ಡ್ಯಾಡಿ ಇರ್ನ ದಾದೆ ಪಿರಿಪಿರಿ ಪಿರಿ ಪಿರಿ ಅನ್ನದಾಲಚ್ಚಿ ಪೂರ ಐತಾನೆ ಗೊತ್ತುನಾ ಇನ್ನಿತ್ತ ಎನ್ನ ಶುರು ಆಪುಂಡು ತೂಲೆ ದಾದಮೆ ಚಿರಪಿರಿ ದಾದಾತುನ್ ಬೇ ಅತ್ತೆ ಯಾನು ಏಪಲ ಸಾಲೆಗೆ ಪೋ ನಿಪ್ಪುನಾಗ ಎಂಗ್ ಜೋಕುಲು ಮಾತ ಕುರೆಪಟ್ಟ ಅಂಗಿ ಪಾಡೊಂದು ಬರ್ಪಂದು ಮಕ್ಕರ್ ಮಲ್ಪುಣಿಯೇ ಎಂಗ್ ಸಾಲೆಡ್ ಎಚ್ಚಂ ಪಂಡೇರು ಈ ಎಲ್ಲರದಕ್ಕ ಅರ್ಧ ದಿನ ಕುಂಟು ಪಾಡೊಂದು ಬತ್ತುಜ ಬಂದಾಂಡ ನೀ ನನ್ನ ಕ್ಲಾಸ್ ಇರ್ದು ಬಿದಾಯ್ ಪಾಡ್ಬೇ ಬಂದೇರಿ ತುಲೆ ತುಲೆ ಡ್ಯಾಡಿ ಎಂಗ್ರಿ ಏಪಲ ಸಾಲೆಗೆ ಪನಗ ಟಿಫಿನ್ಗೆ ಬಂದದ್ದು 10 ರೂಪಾಯಿ ಐತಿ ಕೊರ್ಪುಣಿ ಹೌದು ಎಲ್ಲರದ ಪಕ್ಕ ಎಂಕ್ 20 ರೂಪಾಯಿ ಕೊರಡಿ ಹೌದಾಗಮ್ಮ ಏಪಲ ಟಿಫಿನ್ ನಿಂಗೆ 10 ರೂಪಾಯಿ ಕೊಡ್ತೀನತ ಒಂಜಿ 10 ರೂಪಾಯಿ ದಾಯಗಿ ಯಾನ್ ಏಪಲ ಯೂನಿಫಾರ್ಮ್ ಪಾಡೊಂದು ಬತ್ತಜಿಂದಾಂಡ ಏನನ್ನ ಸಾಲೆಡ್ದು ಪಿದಾಯಿ ಉಂಟಾವೆ ಬಂತೇರಿ ಅಂಚಂಕ್ ಎಲ್ಲರದಕ್ಕೆ 20 ರೂಪಾಯಿ ಕೊರಡಿ ಯಾನ್ ಏಪಲ ಉಂಡತ್ತೆ ಕಲ್ಲರ್ದ ದೃಶ್ಯ ಪಾಡೊಂದು ಬೋಪೆ ಕೊರ್ಲೆ ಕೊರ್ಲೆ ಕಾಸುಂಡತ ಕೇನೊಂದಿಲ್ಲ ಕೊರ್ಲೆ ಎನ್ನ ಬಾಯಿ ಮುಚ್ಚವರ ಈ ತಾಯಿಗೆ ಎನ್ನ ಕುತ್ತರ ಕೊರ್ಲೆ ಉರಯನ್ನ ಕರ್ಮ ಹಾ ಕರ್ಮ ಎಂಚಿನ ಒಂದು ಗಲಾಟೆ ಎಡಪದ ಊಕೇನುಂಡು ಯಾನು ಬಲೆ ತೆಲಿಪಾಲೆ ನಡಪುಣುಂದೇನಿನಿ ನಿಖಲ ಮೂಲು ಗಲಾಟೆ ಶುರು ಆತಂದು ದಾದ ಮಗ ಎಂಚಿನಾಂಡು ಲಕ್ಷ್ಮಿ ಅಜ್ಜಿ ದೂರ ಪೋದಿತ್ತಾರೆ ಯಾನು ನಮ್ಮ ಟಿವಿ ಇರ್ದು ಸೀದಾ ಇಡೆಗೆ ಬಚ್ಚಿನಿ ಎಂಚಿನ ಮಗ ಗಲಾಟೆ ಎಂಚಿನ ಕಾಲೆಜ್ಜಿ ಏಪಲ ಆಜಂತ ಇತ್ತಿನಾನೆ ಏರ ವಾಜನ ಖಂಡನಿ ಆತ ಖಂಡನಿ ಪಂಪಿನ ಮರಿ ಅದಿ ಕೊರ್ದೆ ಮಗ ಎಂಚಿನಕ್ಕೆ ಗಲಾಟೆ ತೂಲೆ ದೊಡ್ಡ ಅರ್ಧರ ಅಪ್ಪುಚಿಂತಾರೆ ಎಂಬೆನೆ ಯೂನಿಫಾರ್ಮ್ ಬೋಲ್ತಾ ಅಪ್ಪುಚಿಂದಿಂಬೆ ಅಂದ ವಾಷಿಂಗ್ ಮೆಷಿನ್ ಕನೈದೇನಾ ಕಂತು ಕೊಡ್ತೇರು ಅವು ಕನೈದೆ ಮೂಜಿ ಕಾಸ್ತಾಯಿ ಡಿಟರ್ಜೆಂಟ್ ಪೌಡರ್ ಕಂತು ಕೊಡ್ತೇನಾ ಹಾ ಅವಳ ಕಂತು ಕೊಡ್ತೇರು ಅವಳ ಕಂತು ಕೊಡ್ತೇನಾ ಬಕ್ಕಳ ಗಲಾಟೆನಾ ಓ ದೇವರೇ ಇತ್ತದ ಕಡೆ ಕೊಡಿ ತೂಂಡ ಓಲನ ಅಂಗಡಿ ಅದನ್ನ ಕಮ್ಮಿಗೆ ತಿಕ್ಕುನುದು ಮಾತ ಕಂತು ಕೊಡ್ಪೇರು ಅಂಡ್ ಅವು ಎಂತ ಉಂಡು ಎಂಚ ಬಾಳಿಕೆ ಬರ್ಪುನುದು ತೆರಿಯೋನು ಜೇರು ನಿಖಿಲ್ನ ಸಮಸ್ಯೆಗೆ ಎಂದ ಪರಿಹಾರ ಉಂಡು ಇರ್ಲ ಪರಿಹಾರ ಕೊಡ್ಬಾರ ಪರಿಹಾರ ಮೂಜಿ ಕಾಸ್ತಾಯ ಪರಿಹಾರ ಅಜ್ಜಿ ಎಂಕೊಂದು ಸಮಸ್ಯೆಗೆ ಪರಿಹಾರ ಕೊರ್ಲೆ ಅಜ್ಜಿ ದಯಗು ಅಪ್ಪೆಲ್ಲಡೆ ಪೋಪೆ ಅನ್ಬಿದಾರ್ದಲ್ ಅಂದ ಬೊಡೆದಿ ಅಪ್ಪೆಲ್ಲಡೆ ಪೋಪಲ್ ಫಂಡಿ ಸಾತ್ಗೆ ಖಂಡನಲ್ಲು ಪೂರ ದುರಾಭ್ಯಾಸ ಬುಡ್ದು ಸರ್ತಾ ಪೇರು ನಿಕ್ಲನ ಸಮಸ್ಯೆಗೆ ಎಂಡ ಪರಿಹಾರ ಉಂಡು ಆಂಡ ಪರಿಹಾರ ಕೊರ್ಪಿನಕುಲು ಬೇತೇನು ಒಳ್ಳೆರು ನಮ್ಮ ಮಂಜುರಾಮ ಶೆಟ್ರಲ ಸುರೇಂದ್ರ ಶೆಟ್ರಲ ಒಂಜಿ
ಶಶಿ ಶೈನ್ ಸ್ಮಾರ್ಟ್ ಬಂದು ಒಂಜಿ ಪ್ರಾಡಕ್ಟ್ ಡಿಟರ್ಜೆಂಟ್ ಪೌಡರ್ ಲಾಂಚ್ ಮಾಡ್ತಂದ್ಲೇರು ಓ ನವೀನ್ ಶೆಟ್ಟಿ ಓ. ತಂದು ಬಳ್ಳಿ ಓ ಅದು ಗೊತ್ತಾಯ್ತು. ಶಶಿ ಶೈನ್ ಸ್ಮಾರ್ಟ್ ಡಿಟರ್ಜೆಂಟ್ ಪೌಡರ್ ಶಶಿ ಶೈನ್ ಸ್ಮಾರ್ಟ್ ಅಜ್ಜಿ ಪಂಡಿಲಗನೆ ಶಶಿ ಶೈನ್ ಸ್ಮಾರ್ಟ್ ಮನ್ಪಿಚ್ಚಿತ್ತಿನ ಪೊಡಿನ ಐತೆ ನಿಕಲ ದುಂಬದಿ ಕಡೆ ಬುಡುಗಡೆ ಮಲ್ಪರೆ ಬರೋಂದಲೇರೆ ಆಯ್ತಾ ಮಾರುಕಟ್ಟೆ ವಿಭಾಗದ ಮುಖ್ಯಸ್ಥರಾನ ಮಂಜೂರಾಮ್ ಶೆಟ್ಟಿ ಆಂಜನೇಯ ಸುಧೀರ್ ಶೆಟ್ಟಿ ಆಗಲೇನೆ ಈ ಎತ್ತರದ ವೇದಿಕೆಗೆ ಎದುಕೊನಗ ಅಂಚೆನೆ ನವೀನ್ ಶೆಟ್ರೆ ನಮ್ಮ ಮುಲ್ತ ತೀರ್ಪುಗಾರನ ಗದ್ದಿಗೆಡೆ ಕುಲ್ದಿನ ನಮ್ಮ ಗುರುಕಿರಣ್ ಬೋರ್ಡು ಶಿವಶರಣ್ ಶೆಟ್ಟಿ ಬೋರ್ಡು ಅಂಜನೆ ನಮ್ಮ ವಿಜಯಣ್ಣೆ ಮೂಜಿ ಜನಲ ಬರು ಶಶಿ ಶೈನ್ ಸ್ಮಾರ್ಟ್ ಡಿಟರ್ಜೆಂಟ್ ಪೌಡರ್ ಸ್ವಾಮೀಜಿನ ಆಶೀರ್ವಾದ ಅಡಿನಿ ಬುಡುಗಡೆ ಅವನುಂಡು ಶಶಿ ಶೈನ್ ಸ್ಮಾರ್ಟ್ ಡಿಟರ್ಜೆಂಟ್ ಪೌಡರ್ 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 ಮಲ್ಲ ದಾಟಿ ಶಶಿ ಎತ್ತಿನಲ್ಪ ಕುರೆ ಉಪ್ಪು ಜಿಗಾನರ ಏರ್ನ ಇಲ್ಲ ಕುರೆ ಉಪ್ಪರೆ ಬಲ್ಲಿ ಮಾತೆಲ್ಲ ತೆಲ್ತೊಂದು ನಂತೊಂದು ಕೊಡು ಬಂದುಲೆ ಬಲೆ ತೆಲಿಪಾಲೆ ಕುಸಲ್ದ ಬಂತ ಇತ್ತೆ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಆತನ ಈ ಒಂಜಿ ಲೆಸನ್ ಸುಮಾರು ಜನತ ಸಹಕಾರ ಉಂಡು ಐಟು ಒಂಜಿ ಸಹಕಾರ ಐಕೆಆರ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಜೋಸ್ ಫರ್ನಿಚರ್ ಮೊಕಲ ಉಂಡು ಐತಾ ಗುರುಕಾರ್ಯದ ಪುಚ್ಚಿತನ ಅಶ್ವಿನ್ ಪಿರಾರ ನಮ್ಮೊಟ್ಟುಗಲರು ದಯದಿದೆ ಆರ್ ಎತ್ತರದ ಮೇಲ್ತಟ್ಟಿಗೆ ಬರೋಣ ಈ ವೇದಿಕೆಗೆ ಬಂದದ ಎಲ್ಲ ಸಾಳಿದ ಸಮ್ಮಾನ ಸ್ವೀಕಾರ ಮಾಡ್ಕೊಡುವುದಕ್ಕೆ ಏನೊಂದಲ್ಲ ಕೊಡರ ದಯದಿದೆ ವಿಜಯಣ್ಣ ಬಕ್ಕ ನಮ್ಮ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಬರ್ತದೆ ಅಶ್ವಿನ್ ಪಿರಾರ ಮೇರೆಗೆ ಮನದಿಗೆ ಮಲ್ಕೊಡುವುದಕ್ಕೆ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ತರಿಯೇ ತೆಲಿಪೋಡು ಪಂದ್ ಬಾರಿ ಆಸೆಡ್ ತರಿಯೇ ಆತನ ಈ ವೇದಿಕೆಗೆ ನಮ್ಮ ಮಾಧ್ಯಮ ಮಿತ್ರರಾಯನ ಮನೋಹರ್ ಪ್ರಸಾದರನ್ನು ಮೋಕೆ ಹಿಡಿದುಕೊಂಡೊಂದಲ್ಲ ನಿಕಲೆ ಮಾತಿರಕಲ ಫಲ ಬಿತ್ತಿನ ಉದಯವಾಣಿ ಪತ್ರಿಕೆದ ಬ್ಯೂರೋ ಚೀಫ್ ಸುದ್ದಿ ವಿಭಾಗದ ಮುಖ್ಯಸ್ಥರೇನ ಮನೋಹರ್ ಪ್ರಸಾದ್ ನಮ್ಮ ಮಾಧ್ಯಮ ರಂಗದ ಸುಮಾರು ಜನ ಮುಲ್ಪಲ್ಲರು ಅಂದು ಒರಿಯಾಗ ಹತ್ತು ಬರೋದು ಮಾತಿರಕ ಸ್ವಲ್ಪ ಸಂದ ಒಂದಲ್ಲ ಅಂಜನೆ ಬೆತೆ ಬೆತೆ ಕ್ಷೇತ್ರಗಳು ಸಾಧನೆ ಮಲ್ದಿನ ಕುಲ್ ಸುಮಾರು ಜನ ಅಲ್ಲರಿ ಪುದಾರ್ ಪುರಪುಡು ಲೆತ್ತು ಬಂಡ್ರೆ ಬಂಡ ಬಯ್ಯ ಮುಟ್ಟ ಹೌದು ಎದಿದ್ದು ಇರಲ್ಲ ತಪ್ಪಿ ಅನ್ನಂದೆ ಮಾಪ್ ಮಲ್ಪಲೆ ಬಂದು ಪನೊಂದು ನಮ್ಮ ಪತ್ರಿಕಾ ರಂಗದ ಒಂದು ಆಸ್ತಿ ಮನೋಹರ್ ಪ್ರಸಾದ್ ಎದುಕೊನಗ ಆರು ಈ ಕೂಟದ ಬಗ್ಗೆ ದೊಡ್ಡ ಪಾತ್ರ ಮುಖ್ಯದ ಬಂಧುಲೆ ಎನ್ನ ಪ್ರೀತಿದ ವಿಜಯಣ್ಣರೇ ಅಂಚನೆ ಶಿವಣ್ಣೆ ಬೊಕ್ಕ ಈ ಕಾರ್ಯಕ್ರಮದ ಮಲ್ಲ ರೂವಾರಿಯಾಯನ ಮೆಗ್ಗೆ ನವೀನ್ ಬೊಕ್ಕ ಮೂಲಿತ್ತಿನ ಮಾತ ಕಲಾವಿದರ ಸಂಘಟಕರು ಉಣಸ್ ಮಲ್ಪರೆ ಬತ್ತಿನ ಕ್ಲೇಡ ಅಟಿಲ್ ಮಲ್ಪಲೆ ಬಂಡ ಎಂಚ ಒಂದು ಎನ್ನ ಪರಿಸ್ಥಿತಿ ಅಂಚನೆ ಅಂಡಿತ್ತು ಯಾನು ಪೊರ್ಲದ ತೋರೆ ಬೈದಿನಿ ಪಾತ್ರೆ ಬೈದಿನ ತಾಂಡ ಮುಲ್ತ ವಾತಾವರಣ ತೂದು ಎಂಕ್ ಈತ ದಿನ ಟಿವಿಡು ಮಾಧ್ಯಮಡು ಮಾತ ಈ ಕಾರ್ಯಕ್ರಮ ತೋಂದಿತ್ತೆ ನಮ್ಮ ಟಿವಿಡು ಏಪಲ ತೋಂದಿತ್ತೆ ಇನಿ ಮೂಲು ಉಲಾಯಿ ಬರೆಲ್ಲ ಜಾಗೆಜ್ಜಿ ಪಂಡ ಒಂದು ವಿಜಯಣ್ಣ ಒಂಜಿ ಅದ್ಭುತವಾಯಿನ ಸಾಧನೆ ಅಂದ್ರೆ ನಿಕಲ ಮಾತೆರನ ಪರವಾದಲ ಅರೆಗೆ ಸೊಲ್ಮೆ ಸಂದವರ ಅಂಚನೆ ಈತು ಜನ ತೆಲಿಕೆಗೋಸ್ಕರ ಏತು ಜನ ಒದ್ದಾಡುವ ಶಬ್ದ ಐಕ್ ತೆಲಿಕೆಗೋಸ್ಕರ ಜನ ಏತು ಪ್ರೀತಿಡು ಒಲ್ತೊಲ್ತು ದೇಶ ವಿದೇಶದಲ್ಲ ಇನಿ ಯಾನು ಜನಕ್ಕಲು ಬರ್ಪಿನಿ ಅಂತೂ ಒಂದು ಪ್ರಾಶ್ಯ ನಮ್ಮ ಈ ಕ್ಷೇತ್ರ ಮಾತ್ರತ್ತು ನಿಕಲ್ನ ಮಾತೆರನಲ್ಲ ಒಂದು ಪರ್ವ ಅಂಚನೆ ಮೂಜಿ ಜನ ತೀರ್ಪುಗಾರರೆಲ್ಲ ಎನ್ನ ಬಾರಿ ಆತ್ಮೀಯ ಬಂಧುಲು ಅಕಲು ಕೊರ್ಪಿನ ಅಭಿಪ್ರಾಯ ಎಲ್ಲ ಒಟ್ಟು ಇಡೀ ನಮ್ಮ ಪ್ರಪಂಚದ ಇತ್ತೆ ಮಾಧ್ಯಮಡು ಪೂರ ವೆಬ್ಸೈಟ್ ವಾಟ್ಸ್ಆ್ಯಪ್ ಆವಡು ಅತ್ತಡ ಫೇಸ್ಬುಕ್ ಆವಡು ಐತ ಒಟ್ಟಿಗೂ ಯೂಟ್ಯೂಬ್ ಆವಡು ಪೂರ ಜನ ಪಾತಿರನ ಒಂಜೇ ಬಲೆ ತೆಲಿಪಾಲೆ ಪೂರಾ ಜನಲ ಪಾತಿರನ ಒಂಜೇ ವಿಷಯ ಬಲೆ ತೆಲಿಪಾಲೆ ನಮ್ಮ ತುಳುನಾಡಿನ ಈ ನಮನೆದ ಒಂಜಿ ಸ್ಥಾನ ಕಣತಿನೇಕು ಕುಡರ ವಿಜಯಣ್ಣ ವಕೀರನ ಬಂಧುಲೆಗ್ ಒಂದು ನಿರಂತರ ಆವಡು ನಮ್ಮ ಏಪಲ ತೆಲ್ತೊಂದೆ ಏಪಲಕ್ ಆವಡು ಕನ್ನಡೊಡಂಜಿ ಎಡ್ಡೆ ಪದ್ಯ ಉಂಡು ನಗುವು ಸಹಜದ ಧರ್ಮ ನಗಿಸುವುದು ಪರಧರ್ಮ ನಗುವ ಕೇಳಿ ನಗುವುದತಿಶಯದ ಧರ್ಮ ನಗುತ್ತ ನಗುವ ಬಾಳು ಎಮಗೆ ಕರುಣಿಸೋ ಒಂದು ಕವಿಕೆನ್ವೇರ್ ನಗು ಸಹಜದ ಧರ್ಮ ನಮ್ಮ ತೆಲ್ಪುನಂಚಿನ ಬಾರಿ ಸಹಜವಾಯಿನ ಇತ್ತ ಬಾರಿ ಪೋಡ್ಗೆ ಹಾಕೊಂಡು ತೆಲ್ಪರ್ಲ ನಿಕಲ್ನ ಜಾತಿಯೋ ಒಂದು ಕೆಂಡು ತೆಲ್ಪುನಂಚಿನ ಪರಿಸ್ಥಿತಿ ಬೈದನ್ ಅದೇ ಯಾನೊಂಚೂರು ತೆಲ್ಪೊಲಿಯ ಮಾರ ಇರೋಣ ಅಂತ ಕೆನ್ನೊಂಚಿನ ಪರಿಸ್ಥಿತಿ ಬೈದನ್ ನಗುವು ಸಹಜದ ಧರ್ಮ ಅವು ಬಾರಿ ಸಹಜ ನಗಿಸುವುದು ಪರಧರ್ಮ ಇನಿ ಮುಲ್ಮಲ್ತೊಂದುಲ್ಲರು ನಮ್ಮ ಎಂಚೆಲ್ಲ ತೆಲುಪುವ ನಗಿಸುವುದು ಪರಧರ್ಮ ನಗುವ ಕೇಳಿ ನಗುವು ದತಿಶಯದ ಧರ್ಮ ಮೂಲು ತೆಲುಪುನಂಚಿನ ನಿಕಲು ಮಾತ ತೂಪರತೆ ಈ ಧರ್ಮಕ್ಷೇತ್ರಡು ನಿಕಲು ತೆಲುಪಿನ ಐದು ಮಾತೆರೆಡ್ದು ಮಲ್ಲ ಧರ್ಮ ಐಕೆ ನಿಕ್ಲೆಗಲ ಮಾತ ವೀಕ್ಷಕರೆಗಳ ಒಂದು ಅಭಿನಂದನೆಯನ್ನು ಕೊರೊಂದು ನಗುವ ನಗುತ್ತ ನಗಿಸಿ ಬಾಳುವ
ಆ ದೇವರು ಶಾಸ್ತಾವು ದೇವರು ನಂಗೆ ಕೊರಡನಿಕೆ ನೊಂದು ಬೊಕ್ಕರ ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದು ನಮಸ್ಕಾರ. ಸಲ್ಮೇಲು ವಿಜಯನಾಥ್ ಶೆಟ್ರೆ ಮನೋಹರ್ ಪ್ರಸಾದ್ ರೆಗೆ ಇಡೀ ಮಾಧ್ಯಮ ರಂಗದ ಪರವದರೆಗೆ ಮಾನದಿಗೆ ಮಲ್ತೊಂದಲ್ಲೇರು ಶಾಲದ ಮಾನದಿ ಜರೆ ನೆಂಪುದ ಕಾಣಿಕೆ ಮಾತ್ರ ವಾಟ್ ಕಾಮಿಡಿ.